ಸೊಲ್ಮೇಲೆ ತುಳುವೆರೆ ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ತುಳುವ. ಎಸ್. ಸೊ ನಿಕ್ಲಾಗೈತೆ ಎಂಕುಲು ಬೈದ ದೂರ ನಿಕುಲು ಅರ್ಥಲೆ ಸುತ್ತಲ ಸೊ ಸುತ್ತಲ ಮುಲ್ಪ ಇತ್ತ ಮರುಭೂಮಿ ಮಯ ಆತುಂಡು ನೀರಿಚ್ಚಿ ದಾಹ ಜೀವ. ನಮಸ್ತೆ ತುಳುವೆರೆ. ನಮಸ್ತೆ ನಮಸ್ತೆ. ದಾಲ ಪಂತ ಆಡಿಯನ್ಸ್ ಗೋಡಿ ಬೈದ ದಾಲ ಪಂತ ನೆಜ್ಜಿ ಡೆಸರ್ಟ್ ಸಫಾರಿಗೆ ಬೈದ ನಮ್ಮ ಮೂಲು. ನಮ್ಮ ಜೊತೆ ಉಳ್ಳಿರು ಮಿಸ್ಟರ್ ಅಂಡ್ ಮಿಸ್ಸಸ್ ಶಶಾಂಕ್ ಅಂಡ್ ಐಶ್ವರ್ಯ ಐಶ್ವರ್ಯ ಇಚ್ಚವು. ಸೊ ಎಂಕುಲು ದೂರ ಬೈದ ಐಶು ಡೆಸರ್ಟ್ ಸಫಾರಿ. ಎಸ್. ಸೊ ಏನೊಬ್ಬರು ಆಕ್ಟಿವಿಟಿ ಪೂರ ಪನ್ನಡ ಏನೊಬ್ಬರು ಆಕ್ಟಿವಿಟಿ ಬರುವಂತನ. ಸೊ ಎಂಕುಲು ಈತ್ನೆಂಡ ಅವು ಆಕ್ಟಿವಿಟಿಗೆ ಆಕ್ಟಿವಿಟೀಸ್ ಅವು ಪ್ರಮಂತ ಬಂಡ. ಫಸ್ಟ್ ಎಂಕುಲು ಬೈಕ್ ರೈಡ್ ಮಂತ. ಸೊ ಐ ಬೊಕ್ಕ ಹೌದದೇ ಫೋಟೋ ತೆತ್ತಿನ ಫೋಟೋಶೂಟ್ ಮಂತತ ಈಗಲ್ ದೊಡ್ಡ ಫೋಟೋಶೂಟ್ ಮಂತ. ಐ ಬೊಕ್ಕ ನಮ್ಮ ಕ್ಯಾಮಲ್ ರೈಡ್ ಮಂತ. ಬಕ್ಕ ಅಂತ ರೀಲ್ಸ್ ಮಂತ. ಐ ಬೊಕ್ಕ ಅಂತ ಜಾಲಿ ಮಂತ. ಇದು ನೆಕ್ಸ್ಟ್ ಚಾನಲ್ ಬನ್ನು ನನ್ನ ಒಂದು ಉಲೈ ಪೋಯಿ ಅಟ್ಟಿದ ಅಟ ಒಂದು ಚೋಜುನತೆ ಚೋಜು ನಾಳೆ ಅಡು ತೋಜುನತೆ. ಸೊ ಐತೊಲೆ ಎಂಕ್ಲಿತ ಎಂಟ್ರಿ ಕೊರ್ಪ. ಸೊ ಎಂಚು ಒಂದು ಉಲೈ ಇಬ್ರನ್ ಕೊಡು. ಸೊ ತುಲೆ ಜನಕ್ಕೆ ಎಷ್ಟು ಜನ ಬರ ಬೈದಿರು. ಸೊ ಮಾತೆಲ್ಲ ಒಂಜಿ ಸಾಟರ್ಡೆ ಮೈಂಡ್ ಫ್ರೀ ಮಲ್ಪರೆ ಬರ್ಪಿನ ಮೈಂಡ್ ಫ್ರೀ ಬಾಡಿ ಫ್ರೀ ಪಕ್ಕದದೆ. ಬಟ್ ರಿಯಲಿ ಏನು ಮಸ್ತ್ ಎಂಜಾಯ್ ಮಾಡ್ತೆ ಶಿವನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್. ಆ್ಯಕ್ಚುಲಿ ಇನ್ನ ಬರ್ಡೇಗೆ ಅಂದದನ್ನೆಲ್ಲ ಕೊರಡು ಒಂದು ಎನ್ನ ಹಸ್ಬೆಂಡ್ನ ಬರ್ಡೇಗೆ ಎಂಕೆ ಗಿಫ್ಟ್ ತಿಕ್ಕೊಂಡು ಸೊ ಏನ ಧರ್ಮದ ಪತ್ನಿ ಪನ್ಲಗಾನೆ ಇನ್ನೆಂಕೆ ಡೆಸರ್ಟ್ ಸಫಾರಿ ಬತ್ತಿತ್ತ ದಾದ ವಿಷಯ ಏನಪ್ಪ ಅನ್ನಾಗ ಎನ್ನ ಆ್ಯಕ್ಚುಲಿ ಒಂದು ಥರ್ಡ್ ಟೈಮ್ ಬರ್ಪನಿಡೆಗ್. ಸೊ ಲಾಸ್ಟ್ 2 times ಬತ್ತಿತ್ತಾನು. ಬಟ್ ಎನ್ನ ಧರ್ಮದ ಪತ್ನಿ ಫಸ್ಟ್ ಟೈಮ್ ಅದು ಒಂದು. ಸೊ ಅಲೆಗೆ ಪೂರ ತೋಜ ಹೊಡತಾ ಇಜಿನ ಬಾರಿ ಬಂಗ ತೋಜೇಜಿಂದ ಬೊಗ ಬನೊಂದಿಪ್ಪಿಜಾರ ಯಾನಡೆ ಪೋತಿನ ಇಜ್ಜಿ ನಿಕುಲು ಪೂರ ತಿರುಗುವಾರ ಎಂಕ್ಲು ತೋಜದ ನೆಜ್ಜಿ ಮನ್ಪೇರು ಚಾ ಐಕೊಂಜಲೆ ತಮ್ಮತ್ತೀನಿ ಪರ್ ತಿರ್ಗಾ ಎಂಕುಲು ಆ್ಯಕ್ಚುಲಿ ಪ್ಯಾಕೇಜ್ ಪೂರ ಓಕೆ ಎಡ್ಡೆ ಪ್ಯಾಕೇಜ್ ಇತ್ತಂಡು ಚೀಪ್ ಅದಲ್ಲ ಚೀಪ್ಲ ಹತ್ತು ಎಕ್ಸ್ಪೆನ್ಸಿವ್ ಹತ್ತು. ಸೊ ವಿಷಯ ಎಂಚಾಪಣ ಬಂದಾಗ ಪ್ಯಾಕೇಜ್ ಪೂರ ಇನ್ಕ್ಲೂಡ್ ಇತ್ತು ಎಂಕ್ಲಿಗ ಕ್ಯಾಮಲ್ ರೈಡ್ ಅದು ಇಪ್ಪಡು ಹತ್ತಂಡ ಬೈಕ್ ರೈಡ್ ಇಪ್ಪುಂಡು ಡೆಸರ್ಟ್ದ ಅವು ಅದು ಇಪ್ಪಡು ಸಫಾರಿ ಆ್ಯಕ್ಚುಲಿ ಸ್ಟಾರ್ಟಿಂಗ್ ಅವೇನ ನೆಟ್ ಸಫಾರಿ ರೈಡ್ ಮಲ್ಪೇನ ಅವು ಸಾಕಾತಿತ್ತು ಒಂಜಿ 15 minutes ಇತ್ತು ನೈಟ್ ಆಂಡ ಭಾರಿ ಸೂಪರ್ ಇತ್ತು ನಾವು ಸಫಾರಿ ರೈಡಿಂಗ್. ಆ್ಯಂಡ್ ಬೊಕ್ಕ ಕೂಡ ಏನಪ್ಪ ನೋಡಿ ಬಂದಾಗ ಇತ್ತು ಜಸ್ಟ್ ಒಂಜಿ ಏತೊಂಜಿ ಎಂಕ್ಲೆ ಪ್ಯಾಕೇಜ್ ಒಂಜಿ 30-40% ಆಯ್ನತೆ. ಸೊ ನಲ್ಲ ಸುಮಾರು ಉಂಡು ಎಂಕ್ಲೆಗೆ ಎಕ್ಸ್ಪ್ಲೋರ್ ಮಾಡ್ಪಾರೆ. ಎಂಕ್ಲೆ ಆ್ಯಕ್ಚುಲಿ ಏತ್ ಬಿಟ್ಟು ಮೂಜಿ 4 ಗಂಟೆಗೆ ಮುಳಿತ ಅನ್ಸಂಡು 6 o'clock ಆಂಡ್ ಸೊ 2 hours. ಈ ವಿಂಟರ್ ಟೈಮ್ ಬೆಸ್ಟ್ ಆಗ್ತದೆ ಡೆಸರ್ಟ್ ಸಫಾರಿ ಬರ್ಪುನ ಅದಾಯಪನ್ನಾಗ ಮೈಂಡ್ ರಿಲ್ಯಾಕ್ಸ್ ಆಪುನಂತ ಇಜಿನ ಈ ವರ್ಕ್ ಬಂದು ಮಂಡೆ ಪೂರ ಏನಂತ ತವರ್ದಿತ್ಲಾಗ ಅದಿಪ್ಪುಂಡು ಕುಡುಂಜನ ಪನ್ನಾಗ ಪೂರ ಬತ್ತಡಿ ಮೊಬೈಲ್ ಪೂರ ಸ್ವಿಚ್ ಆಫ್ ಪೂರ ಮಲ್ತಿಬಿಡು ಸೈಡ್ ದಿವಿಡು ಇದನ್ನ ಇಂಚ ಒಂದಿಪ್ಪುಂಡು ಪೂರ ಇತ್ತು ಝೂಮ್ ಅಂತ ಕ್ಯಾಮರಾಮ್ಯಾನ್ ಝೂಮ್ ಫೋಕಸ್ ಅಲ್ಲ ಬಕ್ಕದ ಪಂಡ ದೂರನ ತಿರ್ಗರ ಫೋನಾಗ ಎಸ್ಪೆಷಲಿ ಎಂಕ್ ಸಾಟರ್ಡೆ ಹಾಫ್ ಡೇ ಇಪ್ಪುಂಡತ. ಸೊ ಎಂಕ್ ಕೆಲಸ ಬಂದ್ಬಿಡ ಮನಸ್ಸಿಜ್ಜಿನಿ ಕೆಲಸನೇ ಬಂದು ಜನ ಪೂಪನ ಗೊತ್ತಿರೋದ ಬಟ್ ಒಂಥರ
ಎಕ್ಸೈಟ್ಮೆಂಟ್ ಇಪ್ಪುಂಡು ನಮ್ಮಟ ఒక కోడంతు ఎంగ్లీ సెలబ్రేషన్ బర్త్డే సెలబ్రేషన్ అంతా అట్రాస్ ఇస్తుండే నీకు తూతు జాడిన తూలే లింక్ పడుందులే ఆసమ్ ఇస్తుంది సెలబ్రేషన్ ఐక్ ధర్మದ ಪತ್ನಿ కొంచెం థ్యాంక్స్ పనులే పనుడే ఆపండి నేను ಐಕ್ నీకు యాక్చువల్లీ ఎగ్జాక్ట్లీ అవి కేరణ నిత్తే నీకు యాక్చువల్లీ ಐಟ್ ಎಂಚ ಬತ್ತಿನೋ ಆಡಿಯನ್ಸ್ ಆಗ್ಲಿ ಗೊತ್ತಾವಡದ ಆಕ್ಚುಲಿ ದಾದ ಪಂಡ ಇಂಚಿನೊಂಜಿ ಐಡಿಯಾ ಯಾನ ಅವನ್ ಜೆಂಕೊಂಜಿ ಮೈಂಡೆಡ್ ಬತ್ತಿತ್ತಂಡ ಪಂಡ ಎಂಕಲ ಸ್ಟಾರ್ಟಿಂಗ್ ಮ್ಯಾರೇಜ್ ಆದಿತ್ತನತೆ ಸೊ ಆ ಟೈಮ್ ಎಂಕೊಂಜಿ ಮೈಂಡೆಡ್ ಬೈದನ್ ದಾದ ಪಂಡ ಎನ್ನ ಫ್ಯಾಮಿಲಿ ದಕ್ಲು ಇರೇನೆ ವೆಲ್ಕಮ್ ಅನ್ಪಿಲೆಕ ಎನ್ನ ಫ್ಯಾಮಿಲಿಗೆ ಸೊ ಎಂಕಲ್ ಆಕ್ಚುಲಿ ಕಲ್ಲೆರೆಟ್ಟು ಫ್ಯಾಮಿಲಿ ಅತೆ ಕಲ್ಲೆರೆಟ್ಟಿ ಅಂಡ್ ಬೋದಲ ಫ್ಯಾಮಿಲಿ ಅತೆ ಸೊ ಅಂಚ ವೆಲ್ಕಮ್ ಟು ಬೋದಲ ಅಂಡ್ ಕಲ್ಲೆರೆಟ್ಟು ಫ್ಯಾಮಿಲಿ ಕಿಶೋರ್ ಒಂದು ಪನ್ಪಿಲೆಕ ಏನ ಮಾತಾಡಲ್ಲ ವಿಡಿಯೋ ಮನ್ಕೊಡೊಂದು ಇತ್ತೆ ಬಟ್ ದಾದ ಪಂಡ ಪಂಡ ಲಾಸ್ಟ್ ಮೂಮೆಂಟ್ ಡಕ್ಲು ಪಂಡೇರು ಟೆಕ್ನಿಕಲ್ ಪ್ರಾಬ್ಲಮ್ ಎಕ್ಸಾಕ್ಟ್ಲಿ ಓಕೆ ಸೊ ಅಂಜಲಸ್ಗ ಅದ ವಾದ್ ಮಿಸ್ ಆದಿತ್ತು ಸೊ ಅವೇನು ಬೊಕ್ಕ ನೆಟ್ ಇಂಪ್ಲಿಮೆಂಟ್ ಮಾಡ್ತಾ ಐ ಬೊಕ್ಕ ಉಂತಲೆ ಐ ಬೊಕ್ಕ ಕೂಡ ಇರ್ನ ಬರ್ಡೇಗೆ ಅವೇ ಎರಡು ಬರ್ಡೇ ಬೊಕ್ಕ ಮಾತ್ರ ಇಲ್ಲ ಡೌಟ್ ಬರ್ಪುಣತ ನೆಕ್ಸ್ಟ್ ಬರ್ಡೇ ಐತನ ತವೇ ಮನ್ಪೋಲಿ ನಂದೆ ಸೊ ಅವು ಬರ್ಡೇ ಮನ್ಪೋಡೊಂದಿತ್ತೆ ಬಟ್ ಅವು ಅಂತ ಎಂಕಲ್ನ ಫ್ಯಾಮಿಲಿ ಒಂಚೂರು ಅವರ ಬಿಡ್ಚ ಅವ್ರ ಮನೋಡ್ಚಿ ಅಂಚದವಿಂದದ ಮಂತ ಪಂಡ ಈ ನೆಟ್ಟಿಯನ ಎಕ್ಸಿಕ್ಯೂಟ್ ಮಂತೆ ಕೆಲವರು ಕಟ್ ಮಲ್ಪ ಈ ಆತ್ಮಲ ಸ್ಟೋರಿ ಪಾಡೋದು ಅವು ಐಕ್ ಮೇನ್ ಸಪೋರ್ಟ್ ದಾದ ಪಂಡ ಏರ್ ಪುರ ವಿಡಿಯೋ ಬಂದೇರ ಅಕ್ಲೆಗ್ ಮಸ್ತ್ ಅಕ್ಕಲ್ನ ಸಪೋರ್ಟ್ ದಾತ್ರ ಎಂಕ ಸಕ್ಸಸ್ ಅಂಡ್ ಎಕ್ಸಾಕ್ಟ್ಲಿ ಅವ ಅಂದಿಲ್ಲ ಮಸ್ತ್ ಎದುರು ತೋಜಿ ಬೇರೆ ಅಂಚೆ ನೈಟ್ ಎದುರು ತೋಜನ್ ನಕಲ್ ಮಸ್ತ್ ಅಂತ ಸಪೋರ್ಟ್ ಇತ್ತು ನೈಟ್ ಕಾಣದ ಕೈ ಮಸ್ತ್ ಹೆಲ್ಪ್ ಮಾಡ್ದೆ ರೈಟ್ ಪ್ರತ್ಯಕ್ಷವಾಗಿ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದ ಎಲ್ಲರಿಗೂ ತುಂಬ ಹೃದಯದ ಧನ್ಯವಾದಗಳು ಎಕ್ಸಾಕ್ಟ್ಲಿ ಹುಡುಗಿ ಚಪ್ಪಾಳೆ